ಮಲ್ಲ ಉಂಟು ಮಲ್ಲದ ಕೂರ್ಚಿ ಎಲ್ಲಿಯಟ. ಹಾಯ್ ಮಾತಾಡಿಗ್ಲಾ, welcome back to Srinivas YouTube channel. So hi ಬಂದ್ಬಿಟ್ಟು ಮಾತಲ್ಲ ಹಾಯ್. ಸೊ ಇನಿ who knows who ಇನಿ who knows who best. So ನಮ್ಮ ಇನಿ ಕಂಡಕ್ಟ್ ಮಾಡ್ಕೊಂಡಲ್ಲ ಅಂತ ಅದು ಮಾತೆದ ಕಡೆ ಮುಟ ಈ ವಿಡಿಯೋ ಪ್ರೋತ್ಸಾಹ ಮಾಡ್ಕೊಂಡು ಇಂಗ್ಲಿಷ್ ನಾನು ಶುರು ಮಾಡ್ಬೋದಾ? Okay done. Okay ಏನ ನೀವು ಮಕ್ಕಳು ಮಕ್ಕಳ ಕ್ವಶನ್ ಗೆ ಅಂತ ಗುಲ್ಲಾದರೆ ಇಂಕು ಹೊಸದ ಗಂಧಗಾಡಿ ದಾಲ ಆಡಲ ಬಂದು ಮುಂದೆ ಡೈರೆಕ್ಟ್ ಅದೇ ಕ್ವಶನ್ ಹೋಗ್ತಾರೆ. ಓಕೆ, ನಿಮಗೆ first question celebrity crush ಏನು? ಒಂದೇ ಪುದರ್ ಬರೋದು ನಿಮಗೆ ಪನಿಷ್ಮೆಂಟ್ ಉಂಟು ತಿರೋಡು ಜನ ತಗೊಂತೀರಿ ಪನಿಷ್ಮೆಂಟ್ ಕೊಡ್ರೆ. ಓಕೆ ರಿವ್ಯೂ ಮಾಡ್ಕೊಂಡು ಈ ಪಂಚ ಅದನ್ನ I think no one. Okay, right answer ಬಂತೀರಿ. Next Radhakrishna ಬರ್ತಾನ ಆಯ್ತು. ಕೃಷ್ಣ ಕೃಷ್ಣ ಕರೆಕ್ಟಾ? ಕರೆಕ್ಟ್. ರಜ್ಜಾರ್ಲ ಸಮ ಬಂತೀರಿ. ಸೊ ಏರಿಯಾಗ್ಲ ಪನಿಷ್ಮೆಂಟ್ ತಿಕ್ಕೊಂಡಿದ್ದಿ. ನೆಕ್ಸ್ಟ್ ಕ್ವಶನ್, ನಿಕ್ಲ ಸಿಸ್ಟರ್ ಪಂಡ ಈ ಆರ್ನ ಬರೋಡು ಆರ್ನ ಬರೋಡು phone number. Phone number ಅದೇ ಬರೇ ಬರಿ phone number 88 4 77 last 88 ಇಷ್ಟು ಜೊತೆ ಅಂಕ ಹೋಗ್ಬೇಕು ಅಂತ ಕವಿತಾ ದಾಲ್ ಬಾಯ್ ಹಟ್ ಹೆಂಗ್ ಹೋಗ್ಬೇಕು ಏನೆಲ್ಲ ಗೊತ್ತು. ರಾಜ್ಯನಕ್ಲ ಪನಿಷ್ಮೆಂಟ್ ಫೋನ್ ನಂಬರ್ ರಜ್ಜನಕ್ಲ ಸಮ ಬಂದಾಗ ರಜ್ಜನ ಇದ್ದಾಡ ಓ ದಾದ ಬರೆಯಲ್ಲ 1 2 3 4 5 1 2 3 4 5 6 7 ಯಾನು 9 8 7 6 5 4 3 2 1. Okay punishment ಒಂದು ಏಳು ವರ್ಷ ಆಕ್ಚುಲಿ ದಾದ ಗೊತ್ತು ಸೈತಲಿಗೆ ಅವಂದಿತ್ತು ಯಾರು ಬಲ್ಸಲ್ಲ ಅದೇ ಕೋಡಿಗೆ ಅಪ್ಪನಿಗೆ ಅಂತ ಐತೆ ದಿಶಾನ ಅಮ್ಮ ಬೈದರು. ಸೊ ಮಗಲ್ನ ಮಿಕ್ಕ ದಾದಪುರ ಒಂಜಿ ಗ್ರಜ್ಜ ಸುಂಡ ಪಡ ಗ್ರಜ್ಜ ನತ್ತು ಅಲ್ಲಿ ಬಣ್ಣ ಕೇನುಗಳಿಗೆ ಕೆಲವರ ಅಂಚದಾಯ್ತ ಕೋಪನ್ ಪೂರ ಐತೆ ಬಲೂನ್ ಮೂಲಕ ತೀರಿಸೌಂದಿಲ್ಲೇನು. ಇದು ದಾದ ಪಂಡ ಸೈತಲ್ ಬದಲು ಆರು ಬರ್ತಾರೆ. ಅಪ್ಪಾಗ ಆರೆ ಪಂಡಿರಿ ಎನ್ನ ಮಗನಿಗೆ ಯಾನೇ ನೀರು ಬರ್ತಾನೆ. ನೆಕ್ಸ್ಟ್ ರೌಂಡ್ ಯಾನ್ ಬರ್ಪೆ, ನೆಕ್ಸ್ಟ್ ರೌಂಡ್ ಯಾನ್ ಬರ್ಪೆ ಇತ್ತೆ ಬೋಡಿಗೆ ಬೋಡು ಅವು ಬರ್ಪೆ ಅಮ್ಮ. ಏನಿತ್ತೆ ನೆಕ್ಸ್ಟ್ ಕ್ವಶನ್ ಹೋದಲೆ ನಿಖಲ್ನ ಸಿಸ್ಟರ್ನ ಫೇವರೆಟ್ ಫುಡ್. ನೀರು ಏನ ಬರೆಯೋಡು ಯಾರು ಬರೆಯೋಡು ಅಂದ ಹಾ ಏಕಾದ್ರೆ okay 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 ಅದು ಬರೆಯ. ಓಕೆ ಈರ್ ಬನ್ನಿ ನೀರು ಏನು ಯಾನ ಅಂಬಲ್ನ ಅಂಬಲ್ನ ಒಂದು ಅಂಚಿನ ಚಾಕ್ಲೇಟ್ ಆಯ್ತು. Chocolate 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 ಆಯ್ತು chocolate chocolate correct answer. So ಬಚ್ಚ ಬರ್ತಾರೆ ಸ್ಪೈಸಿ ಅಲ್ಲ ಸ್ಪೈಸಿ ಆಯ್ತು. Correct. Okay okay correct ಅಲ್ಲ ಕರೆಕ್ಟ್ ಬಂತ ಒಂದು ಮಾತ್ರ ಹೋಗ್ತೀನಿ ಎರಡು ಈಕ್ವಲ್ ಉಂಟು. Okay next. Okay Nikhila ಸಿಸ್ಟರ್ನ favourite place. ಸಿಸ್ಟರ್ನ favourite place destination place in case ಒಂದು ಹಾಲಿಡೇಸ್ ಹೋಗೋಣ ಡೆಸ್ಟಿನೇಷನ್ ಪ್ಲೇಸ್ ಅದು ಫೇವರೆಟ್ ಅದು ಹೌದಾ? ಓಕೆ ಎಂಕಲ್ ನ್ಯಾಷನಲ್ ನ್ಯಾಷನಲ್ ಎಂಕಲ ಬಜೆಟ್ ಜಾಸ್ತಿ ಇದೆ ಬೇರೆ. ಹಾ ಶ್ರೀಮಂತ ಆರ್ನ ಇರ್ಬ ನೋಡು ಗೋವಾ ಗೋವಾ ರಾಂಗ್ ನಿಂಬೆಲ್ಲ ಏನ್ ಪರೋಡ ಫಸ್ಟ್ ಬಲ್ಲಿ ಕಮನ ಅದು ಮನಾಲಿ ಕಾಶ್ಮೀರ್ ಸರಿ ಒಂದು ಬಲ್ಲ ಮನಾಲಿ ಕಾಶ್ಮೀರ್ ಬಲ್ಲ ಕೇದಾರ್ನಾಥ್ ಪಡ ಲಡಕ್ ಅಂದೆ ಲಡಕ್ ಕಮನ ಓಕೆ. Okay ಇತ್ತೆ ದಿಟ್ಟಾಗ ಪನಿಷ್ಮೆಂಟ್ ಇಪ್ಪೊಂದು ಸೇಫ್ ಆಪುಂಡು ಸೇಫ್ ಆಪುಂಡು ಇಡೆ ಇಜ್ಜ ಇಡೆ ಗೋಡೆ Okay, it's the next question. ನಿಖಿಲ್ನ ಸಿಸ್ಟರ್ನ biggest fear ಪಂಡ ಮಸ್ತ್ ಕೋಡಿಗೆ ಪಂಡ ದಾದಿ ಅಂತ ಕೋಡಿಗೆ ಬಿಗ್ಗೆಸ್ಟ್ ಫಿಯರ್ ಮಸ್ತ್ ಕೋಡಿಗೆ ಉಂಟು ಕೆಲವು ಬರೋದು okay dog dog ಗೆ ಡಾಗ್ ಬಟ್ ಮಸ್ತ್ ಕೋಡಿಗೆ ಓಕೆ ನೀರು ಬರಲಿ ಅಂತ ಇರು ಸಿಸ್ಟರ್ ಓಪನ್ ಮಸ್ತ್ ಇಷ್ಟ college life or school life school life. School life ಗೆ ಕಾಲೇಜ್ ಲೈಫ್ ಅದೇ ಕಾಲೇಜ್ ಲೈಫ್ ಕೊರ್ಲಿ ಕೊರ್ಲಿ ಪಾಯಿಂಟ್ ಸೇಮ್ ಉಂಟ ತರಂಗಿಲ್ಲ ರಡ್ಜ ಅಂತಲ್ಲ 4 4 ಕರೆಕ್ಟ್ ಪಾಪ ಎಂಕೋಸ್ಕರ ಇಲ್ಲ ನಾಡೊಂದಿಲ್ಲ ಮೆಲ್ಲ ಮೆಲ್ಲ ಒಂಜಿ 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 okay next question ಕೇಳು ಬೇಗ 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 ಓಕೆ ನಿಖಿಲ ಸಿಸ್ಟರ್ನ favourite season winter summer or rainy season ಚಳಿ ಬಂತ ಚಳಿ ಆಮೇಲೆ ಚಳಿ ಚಳಿ ಓಕೆ ರಡ್ಜನಕ್ಲ ಪನಿಷ್ಮೆಂಟ್ ಇಕ್ಕೊಂದು ನೆಕ್ಸ್ಟ್ ಕ್ವಶನ್ ದಾಲ ನಿನ್ನ ಫೇವರೇಟ್ ಅವು ಒಂದು ಉತ್ತರ ದಾಲದ್ದು ಒಂಜಿ ವಿಷಯ ನಿನ್ನ ಸಿಸ್ಟರ್ದ ಇಡೆಗೆ ಆಪುಜಿ ಪಂಡವು ಇದು ಒಂಜಿ ವಿಷಯ ಯಾವುದು ಒಂಜಿ ವಿಷಯ ಆಪುಜಿ ಇದು ಆದಿಪ್ಪು ನಿಕ್ಲು ಬರಬೇಕು ನಿಕ್ಲೆಗಳು ಒಂಜಿ ಅಂದಾಜಿಪ್ಪುನದ ಇಂಕಿಲ್ ಇಂಕಿಲ್ ಬರೋಡ ಅಲ್ಪ ಓವರ್ ಥಿಂಕಿಂಗ್ ಅಂತ ಜಾಸ್ತಿ ಬಂದು ವಿಷಯ ಇತ್ತು ಅವೇನೇ ಲೋಕ ಥಿಂಕ್ ಅಂತ ಓಕೆ ಇರವೇ ಬರೀತಾರ ಅವು ಆಕ್ಚುಲಿ ನಾಲ್ಕು ಬಗ್ಗೆ ಮನೆಗೆ ಬುದ್ಧಿವಾದ ಬಂತ ಅವು ಹೆಚ್ಚು ನಂಗೆ ಯಾರು ಹೆಚ್ಚು ಬಂದ ಯಾರು ಬುದ್ಧಿವಾದ ಲೈಕ್ ಬಂತ ಅವು ಅಲ್ಲಿಗೆ ಆಪುಜೆಲ್ಲ ಬಗ್ಗೆ ಅಂತದ ಅವು ಅಂತ ರಾಂಗ್ ತಿರ್ಗಿ ಎಷ್ಟು ಮಂತ್ ರಾಂಗ್ ಪೆಣ್ಣ ಪೆಣ್ಣ ಕೆಂಜಲ್ ಅವು ಯಾರು ಬರೇ ಸೈಟಿಕ್ ಲೆಕ್ಕ ಅಂತ so correct call ಮಾಡ್ತಿದ್ದೆ ಕ್ವಶನ್ ಓಕೆನಾ ಕ್ವೆಶ್ಚನ್ಸ್ ಲಾ ಮಲ್ಲ ಮಲ್ಲ ಇಂಕೆ ತೆಕ್ಕಿಡ ಓಕೆ, ಇನಿ ಎಂಕ್ಲೆಗ್ ಕ್ವಿಜ್ ಕೇಂದ್ರ ಒಂಜಿ ಪೊರ್ಲುಡು ನಡಪಾದ್ ಕೊರ್ತಿನ ಅವು ನಮ್ಮ ಬುದ್ಧಿ. ನಿತೇಶರೆಗ್ ಸೊಲ್ಮೆಲು ಸೊಲ್ಮೆಲು ಸಂದಲ ಸೊಲ್ಮೆಲು ಸೊಲ್ಮೆಲು ನಿತೇಶರೆ. ಒಂಜಿ ಪೊರ್ಲು ರೀತಿಡ್ ನಮ್ಮನ ಈ ಪ್ರಶ್ನೆ ಕೇಂದ್ರ ನಮ್ಮನ ಇತ್ತೆ ಮೊಕುಲು ಫುಲ್ ಎಂಕುಲು ಫುಲ್ ಚಂಡಿ ಆತ. ಅವ್ಲ ಮಲ್ಲ ಬಲೂನ್ ಎಂಕೆ ತಿಕ್ಕುಂಡು ಲಾಸ್ಟ್ 4 ಫಸ್ಟ್ ಗೆ ಪಂಡ್ರೆ ಬಲಿತ್ತು, ಲಾಸ್ಟ್ ಎಂಕೆ ತಿಕ್ಕುಂಡು. ಸೊ ಎಂಕ್ಲೆ ಕ್ವಶನ್ಸ್ ಕೇಂದ್ ಅವ್ಲ ಎಂಕ್ಲೆ ಟೂ ಏಜ್ ಅಂಡ್ ಈ ನಮ್ಗೆ ಕ್ವಶನ್ಸ್ ಪ್ರಿಪೇರ್ ಮಲ್ಪೆರ್ ಪಂದ್ ಒಂಜಿ 5 ಮಿನಿಟ್ಸ್ ಕ್ವಶನ್ಸ್ ಪ್ರಿಪೇರ್ ಮಾಡ್ತದೆ. ಎಂಕ್ಲೆ ಈ ನಮ್ಮನೆ ಒಂಜಿ ಟಾಸ್ಕ್ ಕೊರಿಯರ್. ಆಕ್ಚುಲಿ ವಾಟರ್ ಪಾರ್ಕ್ ಗೆ ಪೋಪಿನ ಪ್ಲಾನ್ ಇತ್ತು, ಅವು ಆಯ್ತು ಅಂಚನೆ ಎಂಕ್ಲೆ ಬಲೂನ್ ಡೇ ಒಂಜಿ ಪೊರ್ಲು ಬಾತಾಂಡ್. ಸೊ ಫೈನಲಿ ಎಂಕುಲು ವೈಂಡ್ ಅಪ್ ಮಲ್ತಂದಿಲ್ಲ. ಸೊ ಮಾತೆರೆಗ್ಲ ಎನ್ನ ಈ ವಿಡಿಯೋ ಇಷ್ಟ ಆಯ್ತು ನಾ ದಯ ಮಲ್ತದ್ದು ಲೈಕ್ ಕೊಡ್ಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಬಾಯ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಲ್ಪುಲೆ. ಅಯ್ಯೋ, ಸಬ್ಸ್ಕ್ರೈಬ್ ಮೇನ್. ಅಂಚೆನೆ ನನ್ನ ದುಂಬುದ ನೋಟಿಫಿಕೇಶನ್ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪುಲೆ.